ಹಾಯ್ ಹಲೋ ನಮಸ್ತೆ. ಬಲೆ ಇನಿ ತುಳುಟು ಒಂಜಿ ಎಲ್ಯ ಲಾಗ್ ವೀಡಿಯೋ ಮನ್ಪುಕ ಪಿದಡ್ತೆ. ಇತ್ತೆ ತೂಲೆ ಫ್ರೆಶ್ ಅಪ್ ಆತ್ ಬತ್ತೆ. ಯಾನ್ ಯೂಸ್ ಮನ್ಪುನ ಫೇಸ್ ವಾಶ್ ಇಂದು ತೂಲೆ. Biotene daily bright face wash ಪಂಡುದು. ನೆಟ್ ಮೋನೆ ಕ್ಲಿಯರ್ ಆಪುಂಡು. ತೂಲೆ ಇಂಚ ಆತುಂಡು ಮೋನೆ ಇಂದ್. ಅಂಚನೆ ಯಾನ್ ಇತ್ತೆ ಸಿಂಪಲ್ ಅತ್ ಮೂಜೆ ಮೂಜಿ ಪ್ರಾಡಕ್ಟ್ ಯೂಸ್ ಮಲ್ತೊಂದು ರೆಡಿ ಆಪೆ. ಕಮೆಂಟ್ ಮನ್ಪುಲೆ ಎಂಚ ತೋಜುಂಡು ಪಂಡುದು. ತೂಲೆ ಒಂಜಿ ಒಂಜಿ ಸನ್ಸ್ಕ್ರೀನ್ ಯೂಸ್ ಮಲ್ತೆ. ಫಸ್ಟ್ ಆಫ್ ಆಲ್ ಫೇಸ್ ವಾಶ್ ಡ್ ಮೋನೆ ವಾಶ್ ಮಲ್ತುದು ಸನ್ಸ್ಕ್ರೀನ್ ಪಾಡ್ದು ಬೊಕ ಒಂಜಿ ಪೌಡರ್ ಪಾಡ್ದು ಲಿಪ್ಸ್ಟಿಕ್ ಆತೆ. ಸಿಂಪಲ್ ಆತ್ ರೆಡಿ ಆಯಿಪುನ. ದೇವೆರ್ನ ಪ್ರಸಾದನ್ ಡೈಲಿ ಯೂಸ್ ಮನ್ಪೆ ಅವು ಪಾಡ್ಜಂಡ ದಾದನ ಆಪುಂಡು. ಅಂಚನೆ ಫೇಸ್ ವಾಶ್ ಕೂಡ ಡೈಲಿ ಐನೆ ಯೂಸ್ ಮನ್ಪುನೇನ್. ತೂಲೆ ಇಂಚ ತೋಜುಂಡು. ನಿಕ್ಲ್ ಪೂರ ವಾ ವಾ ಫೇಸ್ ವಾಶ್ ಯೂಸ್ ಮನ್ಪರ್ ಪಂಡುದು ಕಮೆಂಟ್ ಮನ್ಪುಲೆ. ಯಾನ್ ಯೂಸ್ ಮನ್ಪುನ ಪ್ರಾಡಕ್ಟ್ ಇಂದುವೆ. ಉಂದೊಂಜಿ ನರ್ಸರಿ it videos ಮಲ್ತನ. ಪೂ ದೈಕ್ಲು ಉಲ್ಲ ಸುಮಾರು. ಕಲರ್ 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 ಅತ್. ಐನ್ ಒಂಚೂರು ವೀಡಿಯೋ ಮನ್ಪುಕ ಅಂದ್ ಸೋ ಮಲ್ತನ. ತೂಲೆ ಎಂಚ ಉಂಡು ಪಂಡುದು. ಮಲ್ಲ ನರ್ಸರಿ. ತೂಲೆ ಸೇವಂತಿಗೆ ಕಲರ್ ಕಲರ್ ಅತ್ ಕಲರ್ಫುಲ್ ಆತ್ ತೋಜುಂಡು. ಮಸ್ತ್ ಉಂಡು ನರ್ಸರಿ ಗಿಡಕ್ಕುಲ. ತೂಲೆ ಎಂಚ ಉಂಡು ಪಂಡುದು ಕಮೆಂಟ್ ಮನ್ಪುಲೆ ಇಷ್ಟ ಆಂಡ ಪಂಡುದು. ಅಂಚನೆ ಮುಲ್ಪ ಒಂಜಿ ಶಾಪ್ ಶಾಪ್ ಎದುರು ಸುಮಾರ್ ಪಾರಿವಾಳಲ್ ಇತ್ತ. ಶೋಕದ ಪಾರಿವಾಳ ತೂಯೆರೆ. ಕ್ಯೂಟ್ ಕ್ಯೂಟ್ ಆದ್ ತೋಜುಂಡು. ಪಾರಿವಾಳ ಪಂಡ ಏರೆಗ್ ಪೂರ ಇಷ್ಟ. ಎಂಕ್ ಅಂತು ಮಸ್ತ್ ಇಷ್ಟ. ಖುಷಿ ಆಪುಂಡು ತೂಯೆರೆ. ಅಂಚನೆ ಯಾನ್ ವರ್ಕ್ ಮುಗಿತ್ ಬನ್ನಗ ಜೋರು ಬರ್ಸ ಬತ್ತುಂಡು. ಫುಲ್ ಚಂಡಿ. ತೂಲೆ ಏತ್ ಜೋರು ಬರ್ಸ ಬರೊಂದುಂಡು ಪಂಡುದು. ಸೊ thank you ಮಂತೆರೆಗ್ಲ ಎನ್ನ ಎಲ್ಯ ಒಂಜಿ ಲಾಗ್ ವೀಡಿಯೋನ ವಾಚಿಂಗ್ ಮಲ್ತನೇಕ್. ಸೊ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುಕ ಮಾಂತೆರೆಗ್ಲ ಬಾಯ್ ಟೇಕ್ ಕೇರ್.